ರೈಲ್ವೆ ಸ್ಟೇಷನ್ ಅತ್ತಂಡ KSRTC ಬಸ್ ಸ್ಟ್ಯಾಂಡ್ ಅನೌನ್ಸ್ ಮಲ್ಪನಾಗ ತುಳು ಭಾಷೆಡ್ಲ ಅನೌನ್ಸ್ ಮಲ್ಪೋಡು ಒಂದು ಪನ್ಪುನನ್ಸಿತ್ನ ವಿಷಯನ ಪ್ರತಿ ಒಂಜಿ ಹೆಜ್ಜೆ ಇಡಲ ಎಂಕಲ್ ತುಳುವೆರೆಂದು ಪಣ್ಣಾಗ ನಿಕಲ್ನ ಭಾಷೆಗೆ ಒಂಜಿ ಲಿಪಿ ಉಂಡ ಪನ್ಪುನ ಮಾನ್ಯ ಪ್ರಧಾನಮಂತ್ರಿ ಬೊಕ್ಕ ನಮ್ಮನ ಮುಖ್ಯಮಂತ್ರಿ ಮಕ್ಕಳಿಗೆ 2 ಜನಕ್ಲೆಲ್ಲ ಒಂಜಿ ಮುಂತೆ ಲೋಕಲ್ MLA ನ ಮೂಲಕ ಈ ಒಂಜಿ ಲೆಟರ್ ಬರೆದು ಹುಟ್ಟಿನ ಹಿಡಿದು ಎಣಿಮುಟ ಎಂಗಲ್ ಪಾತ್ರೊಂದು ಬತ್ತದನ ಭಾಷೆ ತುಳು ಭಾಷೆ ಆಂಡ ಕಲ್ತದನ ಲಿಪಿಕುಲು ಬೇತೆ ಬೇತೆ ಪ್ರತಿ ಒಂಜಿ ಹೆಜ್ಜೆ ಇಡಲ ಎಂಕಲ್ ತುಳುವೆರೆಂದು ಪಣ್ಣಾಗ ನಿಕಲ್ನ ಭಾಷೆಗೆ ಒಂಜಿ ಲಿಪಿ ಉಂಡ ಪನ್ಪುನ ಪ್ರಶ್ನೆ ಮಾತೆರ್ನ ಮನಸ್ಸದು ಬತ್ತದು ಎಂಕಲ್ನ ಮಿತ್ತು ಎರಗೊಂದಿತ್ತುಂಡು ಎಂಕಲ್ನ ಬಸ್ತಿಗಾವಡು ಎಂಕಲ್ನ ಐತಿಹಾಸಿಕ ಒವೇ ಜಾಗಗ ಪೋನಗ ಎಂಕ್ಲಿಗೆ ಬೇತೆ ಬೇತೆ ಬರೆತ್ತನ ಕಲ್ಲದ ಮಿತ್ತು ಬರೆತನ ಜಾಗಲು ತೋಜುಂಡು ಆಂಡ ವಿಷಯ ಎಲ್ಲ ಬರೆತನ ಎಂಕ್ಲಿಗೆ ಓದರ ಆವೊಂದಿತ್ತುಜಿ ಇಂಚಿತ್ನ ಸಮಯಡ್ ಬೇತೆ ಬೇತೆ ತುಳು ಕೂಟಲು ತುಳು ಸಾಹಿತ್ಯ ಸಮ್ಮೇಳನಲು ನಡತೊಂದು ಉಂಡು ಆಂಡ ತುಳುತ ಲಿಪಿ ಏರೆಗ್ಲ ಪ್ರಚಾರ ಆವೊಂದಿಜ್ಜಿ ಇಂಚಿತ್ನ ಒಂಜಿ ಗಟ್ಟಡ್ ಎಂಕಲ್ನ ಜೈನ ಮಹಿಳಾ ಅಬ್ಬಕ್ಕ ಜೈನ ಮಹಿಳಾ ಸಂಘ ಒಂಜಿ ತುಳು ಲಿಪಿನ ಕಲ್ಪನ ಅಂಚಿತನ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲ ಒಂಜಿ ಆಂದೋಲನ ಆದ್ ಸರ್ವೇರೆಗ್ಲ ಒಂದು ಮುಟ್ಟಡ್ ಪ್ರತಿಯೊರಿಲ ಈ ತುಳುನಾಡಿನ ಪ್ರತಿಯೊರಿಲ ತುಳು ಲಿಪಿ ಏನು ಬೇತೆ ಓ ಭಾಷೆನ ಕಲ್ಪನೆ ಇರೋದು ದುಂಬುಲ ತುಳುತ ಲಿಪಿ ಕಲ್ಪವೆ ಪನ್ಪುನ ಅಂಚಿತನ ಛಲನ್ ಪತ್ತದು ಬೊಕ್ಕ ನನ್ನ ಬರ್ಪುನ ಅಂಚಿತನ ಪೀಳಿಗೆಗ್ ತುಳುತ ಲಿಪಿನ ಕಲ್ಪಾದ ಬೊಕ್ಕ ಮಾತಾ ಭಾಷೆದ ಲಿಪಿನ ಕಲ್ಪಾವನ ಲೆಕ್ಕ ಆವಡು ಪಂಡದು ಬಯಸುವೆ. ಜೈ ಜಿನೇಂದ್ರ ವೀರ ರಾಣಿ ಅಬ್ಬಕ್ಕ ಜೈನ ಮಹಿಳಾ ಸಂಘದ ವತಿರ್ದು ಎಂಕಲಿನಿ ಒಂಜಿ ಈ ತುಳು ಲಿಪಿ ಕಲ್ಪನ ಕಾರ್ಯಾಗಾರನ ನಡಪಾವೊಂದುಲ್ಲ ಒಂದಿತ್ತ ಮುಖ್ಯ ಉದ್ದೇಶದಾದಂದು ಪಂಡ ಜನಕ್ಲೆ ಒಂಜಿನದಾದ ಮಾತೆಲ್ಲ ಎಂಕಲ್ನ ಈ ಒಂಜಿ ವೀರರಾಣಿ ಮಹಿಳಾ ಸಂಘದ ಸದಸ್ಯರು ತುಳು ಲಿಪಿ ಕಲ್ಪೊಡು ಪನ್ಪುನ ಐತ ಒಟ್ಟುಗು ಎಂಕಲು ನನೊಂಜಿ ಬೆಲೆಲ್ಲ ಮಲ್ತೊಂದುಲ್ಲ ಎಂಚಿನ ಪಂಡ ಈ ತುಳು ಲಿಪಿಯಿಂದ ಪನ್ಪುನ ಭಾರಿ ಪುರಾತನವಾದ ಬತ್ತದಂಡು ಬಟ್ ಜನಕ್ಲೆಗೆ ಐತ ಬಗ್ಗೆ ಅವೇರ್ನೆಸ್ ಕಮ್ಮಿ ಉಂಡು ಜನಕ್ಲೆಡೆ ಜಾಗೃತಿ ಐತ ಬಗ್ಗೆ ಕಮ್ಮಿ ಉಂಡು ಪನ್ಪುನ ಉದ್ದೇಶ ಹಿಡ್ದು ಇನಿ ಎಂಕುಲು ಒಂಜಿ ಈ ತುಳು ಲಿಪಿನ ಕಲ್ಪನೆ ಬಗ್ಗೆ ಈ ಒಂಜಿ ತರಗತಿನ ನಡಪಾವೊಂದುಲ್ಲ ಎಂಕುಲು ಒಂದಿತ್ತ ಒಟ್ಟುಗು ನಮ್ಮನ ಮಾನ್ಯ ಪ್ರಧಾನಮಂತ್ರಿಲೆಗಿಲ್ಲ ಒಂಜಿ ಲೆಟರ್ ಬರೆದು ಕಡಪಾವೊಂದುಲ್ಲ ಆ ಲೆಟರ್ ತುಳುನು ಸಂವಿಧಾನದ 8ನೇ ಪರಿಚ್ಛೇದಕ್ಕೆ ಸೇರ್ಸಾವೋಡು ಒಂದು ಪನ್ಪುನಂಚಿತ್ನ ವಿಷಯನ ಎಂಕ್ಲೈಟ್ ಬರೆದು ಕಡಪಾವೊಂದುಲ್ಲ ಐಕ್ ಮಾತಿರ್ನಲ ಸಹಿಲ್ಲ ದಿತನೊಂದುಲ್ಲ ಐಟ್ ಐತ ಅವೇನು ತುಳುನು ನಮ್ಮ ಈ ಸಂವಿಧಾನದ 8ನೇ ಪರಿಚ್ಛೇದಕ್ಕೆ ಸೇರ್ಸಾವನ್ನ ಹಿಡ್ದಾತ್ರ ದಾದಪೂರ ಬೆನಿಫಿಟ್ಸ್ ತಿಕ್ಕೊಂಡು ಒಂದು ಪನ್ಪುನ ಏನು ವಿವರವಾದ ಬರೆದು ಆ ಮೂಲಕ ನಮ್ಮನ್ನ ಈ ತುಳುನಾಡಿದ ಯುವಕರಿಗಾದಿಪ್ಪು ವಿದ್ಯಾರ್ಥಿಗಳಿಗಾದಿಪ್ಪು ಮಾತೆರೆಗ್ಲ ಒಂಜಿ ಐಟ್ ತಿಕ್ಕುನಂಚಿತ್ನ ಸವಲತ್ತುಲು ಮಾತಲ ಸರ್ಕಾರ ಒದಗಿಸಾದ ಕುರುಡು ಆ ಮೂಲಕ ನಮ್ಮನ ಜನಕ್ಲೆಗೆ ಐತ ಸದುಪಯೋಗ ಆವೋಡು ಪನ್ಪುನ ಉದ್ದೇಶ ಹಿಡ್ದು ಒಂದೊಂದು ಎಂಕುಲು ಮಂತೊಂದುಲ್ಲ ಆತಂದ್ರೆ ಐತ ಒಟ್ಟುಗು ನನೊಂಜಿ ಎಂಚಿನ ಪನ್ಪುನ ಏನು ಪಂಡ ತುಳು ಭಾಷೆದಕ್ಲೆಗ್ ಮಾತಾ ಈ ಕೆಲಸದ ಅಪ್ಲೈ ಮಲ್ಪುನಾಗ ಐಟಕ್ಲೆಗ್ ಮೀಸಲಾತಿ ತಿಕ್ಕೋಡು ಪನ್ಪುನಂಚಿತ್ನ ವಿಷಯ ಐತ ಒಟ್ಟುಗು ಈ ನಮ್ಮನ ಈ ತುಳು ಭಾಷೆ ರಾಜ್ಯದ ಅಧಿಕೃತ ಭಾಷೆ ಪಂಡ ಘೋಷಣೆ ಆವೋಡು ಐತ ಒಟ್ಟುಗು ಈ ನಮ್ಮನ ಈ ಕಾಸರಗೋಡು ಆದಿಪ್ಪು ಉಡುಪಿ ಆದಿಪ್ಪು ಮಂಗಳೂರು ಆದಿಪ್ಪು ಈ ಮೂಜಿ ಬಸ್ ಸ್ಟ್ಯಾಂಡ್ ಇಡ್ಲ ಅನೌನ್ಸ್ ಮಲ್ಪುನಾಗ ಆದಿಪ್ಪು ರೈಲ್ವೆ ಸ್ಟೇಷನ್ ಅತ್ತಂಡ KSRTC ಬಸ್ ಸ್ಟ್ಯಾಂಡ್ ಅನೌನ್ಸ್ ಮಲ್ಪುನಾಗ ತುಳು ಭಾಷೆ ಇಡ್ಲ ಅನೌನ್ಸ್ ಮಲ್ಪೋಡು ಒಂದು ಪನ್ಪುನಂಚಿತ್ನ ವಿಷಯನ ನಾನು ಈ ಮೂಲಕ ಗಮನಕ್ಕೆ ಕೊಣೊಂದುಲ್ಲೆ ಎಂಕುಲು ಶ್ರೀ ಪ್ರಧಾನಮಂತ್ರಿ ಮಾನ್ಯ ಪ್ರಧಾನಮಂತ್ರಿ ಬೊಕ್ಕ
ನಮ್ಮನ ಮುಖ್ಯಮಂತ್ರಿ ಮೊಕ್ಲಿಗೆ 2 ಜನಕ್ಲೆಲ್ಲ ಒಂಜಿ ಮುಲ್ತ ಲೋಕಲ್ MLA ಮೂಲಕ ಈ ಒಂಜಿ ಲೆಟರಿನ ಬರೆದು ಮಾತೆರ್ನೆಲ್ಲ ಸಹಿಂದೆ ತಂದು ಅವನಿಗೆ ಮುಟ್ಟಾವನಂಚಿತ್ನ ವ್ಯವಸ್ಥೆನ ಈ ಮೂಲಕ ಮಲ್ತೊಂದುಲ್ಲ ಮಾತೆರೆಗ್ಲ ಪುಡ್ಯೋನು ಸಾಧಾರಣ 7 ವರ್ಷದಿಂಚಿ ತುಳು ಲಿಪಿದ ತರಗತಿಲೇನು ಮಲ್ತೊಂದು ಬರೋದಿಲ್ಲ ಆಂಡ ಇದ ಮುಟ್ಟ ಬೇತೆ ಬೇತೆ ಸಂಘಟನೆಗಳು ಬೆಂಗಳೂರು ಅವಾರ್ಡ್ ಕಾರ್ಕಳ ಅವಾರ್ಡ್ ಉಡುಪಿ ಅತಂಡ ಕಾಸರಗೋಡು ತುಳು ಲಿಪಿ ತರಗತಿಲೇನು ಆಯೋಜನೆ ಮಲ್ತಿದ್ದೀರ ಆಂಡ ಜೈನ ಮಹಿಳಾ ಸಂಘ ಇದನ್ನು ಜೈನ ಮನೆತನದ ಜೈನರ ಒಂಜಿ ಕಾಲಡ ಮೂಲ ಜೈನ ಮನೆತನ ಆಲೊಂದಿತ್ತಿನಕ್ಕೆ ಸಲುವ ಅದು ಮೂಲ ಉಪ್ಪುನಂಚಿನ ಜೈನ ಮನೆತನದಕ್ಕಲೇ ಪೂರ ಒಟ್ಟಾದ ಒಂಜಿ ತರಗತಿ ಮಲ್ತೊಂದು ತಂಡ ಕಜ್ಜಕೊಟ್ಟೆ ಮಂತೊಂದಕ್ಕೂ ಒಂದು ಸುರುತ ಸರ್ತಿ ಮಕ್ಕಳು ದುಂಬೆ ನೆಕ್ಕಲ ದುಂಬೆ ಬರೋಡಿತ್ತಂಡ ಆ್ಯಂಡ್ ಅದಾದನ್ನ ಮಾಹಿತಿ ಇಜ್ಜಂದನ ತಂಡ ತುಳು ಲಿಪಿತ ಬಗ್ಗೆ ಪೊಲಪು ಕಮ್ಮಿ ಆಯ್ನದ ಹತ್ರ ಬೈಜಿರು ಇನಿ ಮಸ್ತ್ ಖುಷಿ ಅವನುಂಡು ಒಂಜಿ ಆತು ಪುಂಜನಕಲು ಮಾತ್ರ ಒಂಜಿ ಕ್ಲಾಸ್ ಹಿಡ್ಕೊಳ್ಳೋದಿಲ್ಲ ರಿಜ್ಜಿನಿತ್ತಲ ಯಾಪಲ್ಲ ಬೆರಕೆ ಒಪ್ಪುಂಡು ಜೋಕುಲು ಮಲ್ಲಕಲು ಮಾತ್ರ ಅಂಡ ಮುಲು ಪೂರ ಸಮಾನ ಮನಸ್ಕರ ಪೂರ ಇಲ್ಲಡೆ ಒಪ್ಪುನಕಲು ಇಜ್ಜಂಡ ಬೇಲೆಗೆ ಒಪ್ಪುನಂಚಿನ ಜಾಸ್ತಿ ಗೃಹಿಣಿಯರು ತೋಚೊಂದುಲ್ಲೇರೆ ಅವತ್ತೊಂದು ತುಳು ಭಾಷೆದ ಒಂಜಿ ಮಾನ್ಯತೆಗೆ ಅದು ಪೋನಾಗ ಮಾತೆಲ್ಲ ಒಟ್ಟಾದ ಪೋಪುನಲ್ಪ ಪೋನಾಗ ಮಾತೆರ್ನೆಲ್ಲ ಒಂಜಿ ಸಹಕಾರ ಬೋರ್ಡ್ ನಿತ್ತನ ಇಂಚಿನ ತರಗತಿಲಿ ಆಪುನಂಚಿನ ಅವಶ್ಯಕತೆ ಉಂಡು ಒಂದು 3 ಜೈನ ಮಹಿಳಾ ಸಂಘದ ಅಥವಾ ಓವೇ ಸಂಘಲ್ನ ಇಡೆಗೆ ಉಂಟು ನತ್ತದೆ ನನ್ನೆಲ್ಲ 10 ಕ್ಲಾಸಲ್ಲೇನು ಒಂದೊಂದು ಸಂಘಲ 10 ಕ್ಲಾಸ್ ಮಲ್ಪು ನಡೆ ಮುಟ್ಟದ್ ಮಂತಂದಲ್ಲ ಅವತ್ತಂದೆ ಆ ತರಗತಿಲೇನು ಮಲ್ಪುನಂಚಿನ ಸಾಮರ್ಥ್ಯ ಐತನೇ ಎರಡಲ್ಲ ಒಂಜಿ ಜನಕ್ಕೆ ತೊಂದ್ರೆ ಅಕ್ಕಲೇ ತರಗತಿ ಮಲ್ತೊಂದು ಪೋಯಿರ್ಲಿತ್ತಲ್ಲ ಆಯ್ನತ್ತು ಜಾಸ್ತಿ ಕ್ಲಾಸಸ್ ಸೌಂಡ್ ಹೋಗ್ಬೋದು ಯಾಕಂದ್ರೆ ಒಂದೇ ಟೀಚರಿಗೆ ಡಿಪೆಂಡ್ ಪಂಡ ಒಂದೇ ಟೀಚರನ್ನು ಅವಲಂಬಿಸ ಒಂದು ಪೋಂದಿತ್ತು ನಾವು ಬಂಗ ಹಾಕೊಂಡು ಒಂಜೇ ದಿನಟ್ಟು ಒಂಜಿ ತರಗತಿ ಮಾತ್ರ ಮಲ್ಪೊಲಿ ಆಂಡ ಅವ್ರು ಕಲ್ತೆನಕ್ಲೆ ನನ್ನಲಾತು ಜನಕ್ಲೆಗೆ ಇಲ್ಲಡಿಪೋದು ಜೋಕ್ಲೆಗೆ ಕಲ್ಪವನ ಅವಾರ್ಡ್ ಅತಣನಿಕಲ್ನ ನೆರೆಕರತಕ್ಲೆಗೆ ಕಲ್ಪವನಂಚಿನ ವ್ಯವಸ್ಥೆ ಮಲ್ತೊಂಡಾರ್ನಿತ್ತಲ್ಲ ಇಲ್ಲಡಿತನಕ್ಲೆಗೆ 4 ಜನ ಇತ್ತೇಳನಿಕಲ ಕುಲ್ಲದಿ ಇದು ಇಂಚ ಬರೆಯೋಲಿ ಪನ್ಪುನಂದಿತ್ತನ ಒಂದು ತುಳು ಲಿಪಿ ಬೇಗ ತುಳುನಾಡರ್ಮೆ ಪಸರಿರ ಸಾಧ್ಯ ಅವಕಾಶ ಮಲ್ತುಕೊಂಡು ನೆಕ್ಕಿಸೋದು ಮೇಲು